ಸರ್ಪ ಸುತ್ತಾವಾಡು ಅತ್ತಂಡಾಂಡ ಮೇಯ್ಟ್ ಬೋರ್ ನಂಚಿತ್ತನಾವಾಡು ಐಕ್ಲ ಆ ಮರ್ದು ಕೊರ್ಪಾರ ಬಂದ್ಬಿನ ಎಂಕ್ಲಕ್ಕೆ ಏನು ಎಂಕುಲು ಐಕ್ಲಪ್ಪ ಎಂಕ್ಲು ಮುಂದೆ ಮತ್ತೆ ಕೊಡ್ತಾನೆ ತಡೆಗಟ್ಟು ನೂಲು ಕಟ್ಟು ಸರ್ಪ ಸುತ್ತು ತಡೆಗಟ್ಟಿದ್ದೀರ ನೀವು ಸುತ್ತ ಪೋಪುಂಡು ಮೀನಾಕ್ಷಿ ದೊಡ್ಡ ನಿಂಗೆ ಮರ್ದದಾರ ಅಂತಲೇ ನಮ್ಮ ಕೇವಲ ತುಳುನಾಡು ಮಾತ್ರ ಅತ್ತಿ ದುಬೈದ ಊರು ಉರ್ದಲ ಮುಲ್ಪ ವೈದ್ಯರಿಗೆ ಮರ್ದಿದೆ ತೊಂದ್ರೆ ಮುಸ್ಲಿಮ್ ಕ್ರಿಶ್ಚಿಯನ್ ಹಿಂದುಲು ಮಾತ ಜಾತಿ ದಕ್ಲ ಬತ್ತದು ನಂಬಿಕೆ ಜನಕ್ಲ ಬತ್ತದು ಹೊರ ಮರ್ದು ದೆತ್ತೊಂದು ವಾಪಸ್ ಬತ್ತದು ದೆತ್ತೊಂದು ಪೋಪೇರು ಮರ್ದು ಆ ಮರ್ದಿಗೆ ಈತ ಕಾಸು ಕೊರ್ಲೆ ಬಂದು ಇನ್ನಿ ಮುಟ್ಟ ಬಾಯಿ ಬಿಡ್ದಕ್ಕೆ ಅಂತ ಸೇರಿಗೆ ಪಾಪ ದಕ್ಲ ಪೇರು ಶ್ರೀಮಂತ ಇರ್ಲಿ ಪೇರು ಪಾಪ ದಕ್ಲೆ ನಂಚನ ಕಡಪುಡ್ದು ಬೊಡ್ಚಿಂದು ಮಣ್ಣದು ಮಧ್ಯರಾತ್ರಿ ನಂಗೆ ಸೋಂಕು ಹಾಕುನೇನು ಮೊದಲ ನಮಗೆ ಏನೊಂದು ಐಕ್ಲ ಸ್ವಲ್ಪ ದೊಡ್ಡ ಮರ್ದು ಕೊರ್ಪೇರಿಗೆ ಅಣ್ಣ ಏತ್ ಜನ ಬದ್ದು ಪೇರು ಸುಜಾತ ಕೈಡೆ ಈ ಜಾಗಿಗೆ ಪಂಡ ಅಜ್ಜಿನ ತೂವೇರ ಹತ್ತು ನಾಡು ಅಜ್ಜಿದ ಮರ್ದಿದೆ ತೊಂಡ್ರೆ ಏತು ಪೊರ್ತು ಬರ್ಪೇರಿಂದಿಜ್ಜಿ 2 ಗಂಟೆಗ್ಲ ಬರ್ಪೇರು 3 ಗಂಟೆಗ್ಲ ಬರ್ಪೇರು ರಾತ್ರಿ 3 ಗಂಟೆಗ್ಲ ಬರ್ಪೇರು ಬೇರೆ ಒಂಜಿ ಕೂಲ್ ದಕ್ಕದಾನಗನೆ ಜನ ಬತ್ತು ಕುಲ್ಲುವೇರು ನಮಸ್ಕಾರ ಸೊಲ್ಮೆತು ಒಂದು ಪುನಚಿತ್ರ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆಲು ನಮ್ಮ ತುಳುವ ನಾಡದ ಸಂಸ್ಕೃತಿ ಐತು ಒಟ್ಟಿಗೆ ಆಚರಣೆ ಮಧ್ಯೆ ಆ ಒಂದು ಪುನಚಿತ್ರ ವಾಂಡಲ ಕಾರ್ಣಿಕದ ಜಾಗೆಲು ಅತ್ತನಾಂಡ ಎರಾಂಡಲೂರಿ ಸಾಧನೆ ಮಲ್ತೊಂದು ಬಂದಿತ್ತನಾಡ ಆ ಸಾಧಕನೇ ನಿಕ್ಳಿಗೆ ಪರಿಚಯ ಮಲ್ಪುನ ಚಿತ್ರ ಎಲ್ಲೇ ಪ್ರಯತ್ನದೊಟ್ಟಿಗೆ ನಮ್ಮ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ನೇ ನಿಕನ ದುಮ್ಮದಿಕ್ಕೆ ದೀತ ಅಂಚಾದೆ ಇನಿಕಾನಗ ನಮ್ಮ ವೈದ್ಯಕೀಯ ಕ್ಷೇತ್ರ ಬಾರಿ ಮಲ್ಲ ಮಟ್ಟಡು ಬೊಳೆಯೊಂದುಂಡು ಐಟ್ಲ ನಮ್ಮ ಅನಾದಿ ಕಾಲದಿಂದ ವೈದ್ಯನ ಚಿತ್ರ ನಾಟಿ ವೈದ್ಯ ಬಂದ ಚಿತ್ರ ವೈದ್ಯರು ಇದೇ ಕಣ್ಣದಿಕ್ಕೆ ತೂಪುನವ ಎಂಕುಲ್ ಬಾರಿ ಕಮ್ಮಿ ಬಂಡ ತಪ್ಪ ಒಂದು ಅಂಚಾದೆ ಪ್ರಕೃತಿಡೆ ಆ ಮರ್ದನ ಕಂಡು ಬತ್ತಿನ ಚಿತ್ರ ನಾಟಿ ವೈದ್ಯರ ಚಿತ್ರ BC ರೋಡದ ಕೈತಲ್ದ ಊರು ಅಗ್ರದ ಬೈಲು ಮುಲ್ಪ ಮೀನಾಕ್ಷಿ ಆಚಾರ್ಯ ಬಂಡ ಮೆರೆನೆ ಅಲ್ಪದಕ್ಕೂ ಲೆಪ್ಪುನು ಅಮ್ಮ ದೊಡ್ಡ ಅಜ್ಜಿ ಬಂದೆ ಬಾರಿ ಪುಗಾರ್ತೆನ ಪಡೆಯನ ಚಿತ್ತನಾರು ಅಂಚಾದೆ ಅಗ್ರ ಬೈಲದ ಮೀನಾಕ್ಷಿ ಆಚಾರ್ಯ ಈ ದೊಡ್ಡನ ಇಲ್ಲಗನ ಪೋದು ಬರ್ಕ ನಾಟಿ ವೈದ್ಯರಾದ 5 ವರ್ಷದಿಂದ ಸೇವೆಯನ್ನು ಮಲ್ಪುನ ಚಿತ್ತನ ದೊಡ್ಡಡ ನಮಲ ಪಾತಿರ್ದು ಬರ್ಕ ಗುಣ ಆವಂದಿನ ಚಿತ್ತನ ಸೀಕಗ್ಲ ಗುಣ ಮಲ್ದಿನ ಚಿತ್ರ ಮಲ್ಲ ಸಾಧಕಿ ಅಗ್ರದ ಬೈಲದ ಮೀನಾಕ್ಷಿ ಆಚಾರ್ಯರನ್ನ ಇಲ್ಲಡೆ ಇನಿತ ನಮ್ಮ ಪಾತಿರ ಕತೆ ಬಲೆ ತೂದು ಬರ್ಕ ಸುರುಕಾದ ಮೀನಾಕ್ಷಿ ದೊಡ್ಡ ಇರೆಗೆ ಉಡಲ್ ದಿಂಜಿನ ನಮಸ್ಕಾರ ದೊಡ್ಡ ತೂಲೆ ದೊಡ್ಡ ಇಂಕುಲು ನರಮಾನ್ಯ ನಕ್ಲಿಗೆ ಸರ್ವೇ ಸಾಮಾನ್ಯವಾದ ಸೀಕ ಸಂಗಡ ಬರ್ಪಿನ ಚಿತ್ರನ ಸಹಜ ಅದು ನಮ್ಮ ಪಂದರ ಬರ್ತಾರೆ ಮಾತ ಏನು ಜೋರಾದ ನೀರು ಜಾತ್ರೆ ಅಂತ ಬರ್ತಾರೆ ಅಂದ ಗುಣ ಆಗ್ತಂದು ನನ್ನ ದೇವರ ಗುಣ ಆಗ್ತದೆ ಅನ್ನತ್ತೆ ತುಲೆ ಇತ್ಯದ ಕಾಲಡಿ ನಮ್ಮ ಆಯುರ್ವೇದಿಕ್ ಇರ್ದಲ್ಲ ದುಮ್ಮು ನಿಕಲ್ನ ಕಾಲಡಿ ಚಿತ್ರ ಮರ್ದಗೆ ಬರೀ ಶಕ್ತಿ ಉಂಡು ಮಾಡಲ್ಲ ತಪ್ಪ ಒಂದು ಓವೇ ನರಮಾನಿಗಿಚ್ಚಿ ನಮಗೆ ಸೀಕ ಸಂಗಡ ಬತ್ತಿ ಪುರ್ತಗು ನಮ್ಮ ಡಾಕ್ಟರ್ ನಾಡಿ ಬೋಪ ಪುಣ್ಯ ತಗೊಂಡದ್ದು ತೂವರೆ ಜರ ಬರ್ತಂಗ ಕೊನಗೆ ಡಾಕ್ಟ್ರ್ ಆಗಿ ಅಂತ ಮುಂತಲ್ಲನ್ನು ಬಂದಕ್ಕೆ ಏನು ಜರತ್ತ ಡಾಕ್ಟ್ರ್ ಅಲ್ಲಿ ಹೋಗಿದ್ದು ಅಂಡ ಎಂಗುಲ್ ತೆರೀನ ಮಟ್ಟಿಗೆ ದೊಡ್ಡ ಏತೋ ಜನಕುಲ್ನ ಆ ಸೀಕ್ ಮಲ್ಲ ಡಾಕ್ಟರ್ ನಾಡಿ ಪೋದುಲ ಅಲ್ಪ ಗುಣವಂದಿನ ಚಿತ್ರ ಸೀಕ್ ಇರ್ನ ಕೈತಾಡಿ ಬತ್ತದ ಅಕಲ್ನ ಮೋನಡ ತೆಲಿಕೆದ ಗುಣ ತೋಜಿದನು ಬಂಡ ತಪ್ಪ ಬಂದು ಕಾರಣ ಏತು ವರ್ಷದಿಂದ ಈ ಮರ್ದನ್ ಕೊರೊಂದಿಲ್ಲ ದೊಡ್ಡ ಇರುಮಲ್ಪ ಅಯ್ಯೋ ಜಾಸ್ತಿ ಅಂದ್ವಿ 5 ವರ್ಷದಲ್ಲಿ ಜಾಸ್ತಿ ಅಂದ್ವಿ ಅಕ್ಕಲೇ ಮಳೆ ಪಣ್ಣೆ ಜತ್ತು ಅಲ್ಪ ಸುಮಾರು ವರ್ಷ ಇತ್ತು 22 ವರ್ಷ ಕಂಡ ಸಾಗೋಲಿತ್ತಂದ್ರೆ ಕಂತಿಲ್ಲ ಬೆದರು ಕಂಡ ಬಗ್ಗಂಡ ಹೋಯ್ತಂದು ಬರ್ತಾನೆ ಅವ್ರ ಕೆಸರು ಸಾಕಿದ್ರು ಕಣ್ಣಕ್ಕೆ ಭತ್ತ ಹಾಕಿಲ್ಲ ಅಂಚಬೇಕು ಒಂದು ಕಣ್ಣು ತೋಜದನ್ನೇ ಇತ್ತು ಕನ್ನಡ ಕಮಲ್ತಂದ್ರೆ ಪ್ರತಿ ಇತ್ತು ಇಲ್ಲ ಅಪ್ಪಾಗ ಅನ್ಸೂರು ಮಲ್ತದೆ ಸಾಧಾರಣ ವರ್ಷ ಅಂದ್ರೆ 5 ಅದೇ ಲೆಕ್ಕದ ಇಟ್ಟಾಗಿ ಅದು ಜೋಕಲ್ ಮಾತ್ರ ದೊಡ್ಡ ಈರುಂದಿನ ಶುರು ಮಂದಿನ ಅನಾದಿ ಕಾಲದಿಂದ ಏನಕಲ್ಲ ವಂಶ ಪಾರಂಪರ್ಯವಾದ ಬೈದಿನ ಕಸಬು ಮಣ್ಣು ಸಮ್ಮಲೆ ಅಪ್ಪ ಮಾಡ್ತಿದ್ದೆ ಬರ್ತಾನೆ ಸಮ್ಮಲೆ ಅಕ್ಕಲೆ ಅಪ್ಪ ಏನೋ ಸಮ್ಮಲೆ ಇವ್ರದ್ದು ಅದು ಸಮ್ಮಲೆ ಎಂಕ್ಲೆ ಜಮನೆ 3 ಆಣಲು ಒಂದು ಮಲ್ಲ ಮಗೆ ಒಂದು ಎಳ್ಳೆ ಮಗೆ 40 ಅಕ್ಕಲೆ ಕೊಡ್ತಾನೆ ಅಪ್ಪ ಅತ್ತೆ ಅಜ್ಜಿ ಅಕ್ಕಲೆ ಮತ್ತೆ ಅಂದು ಈ ಮಲ್ಪಡೊಂದು ಓಕೆ ಅಂತ ಮಲ್ತಂದು ಬರ್ತಾನೆ ಆ ಮಕ್ಕಳು ಆಪುಜಿಂದ ಬಂಟಾರೆ ಕೇಂದ್ರನೇ ನೀರೇ ಮಲ್ಪಡೊಂದು ಅಂತ ಸೈಪುನ ಎಲ್ಲ ಗಂಧರ್ಸ್ಕೊಂಡು ಬೆಂಗಳೂರು ಬಂದು ಬಾಲೆನ ಕೊಣಾಕ್ತಾರೆ ಇಷ್ಟ ಮಲ್ಲ ಇಂಜಿನಿಯರ್ ಕಲ್ತಂದಿದೆ ಜೀವ ಹೋಯ್ತಂದುಂಡು ಆ ಬಾಯಿ ದಾನ ಮಲ್ತನಕ್ಕೆ ಅಂಜಿ ಕೊರೋಡು ಅರೆ ಕೈಟೊಂದು ಕೊಡಲಿಲ್ಲ ಇನ್ನು ಬಾಲೆನ ಸರ್ ಮಲ್ಕೊಳ್ಳೋದು ಗಂಧ ಹಾಕೊಂಡು ಪತ್ತದ ಕೊರೋದು ಬಂದಾರೆ ಸ್ವಲ್ಪ ಬಣ್ಣಗ ಖಾಲಿ ಆಗ್ತಾರೆ
ಇಲ್ಲಿಗೆ ಪೊಗ್ಗೊಡ್ಸಿ 11 ದಿನ 16 ದಿನ ಮತ್ತೊಂದೇನು ಮಲ್ಪಲು ಬೊಕ್ಕ ಎಂಕನ ಶುದ್ಧ ಅದು ಬಲ್ಲೆ ನೋಡಿಕೊಂಡು ಐನೇ ಪೂಜಿನ ಉಸಾರಂಡು ಅಕ್ಲ ಮಕ್ಕಳನ್ನ ಶುದ್ಧ ಮಾತು ಆಯ್ಬೇಕು ಬರ್ತದೆ ಮರ್ದು ಮಾತ ಕರಿ ನಾವು ಮೂಲೆ ಪದಾರ್ಥನೇ ಬಾಯಿ ಬೆಂಗಳೂರು ಇಪ್ಪಣ್ಣ ಅಂತೆಲ್ಲ ತಂದು ಬರ್ತನ ಇತ್ತು ಮಲ್ಲ ಇಂಜಿನಿಯರ್ ಆಯ್ಬಿಟ್ಟು ಇಲ್ಲಿಗೆ ಫೋನ್ ಮಾಡ್ಕೊಂಡು ಪಲ್ಲಿ ನಿಂತು ಮತ್ತೆ ಅಜ್ಜೆ ನನ್ನತ್ತು ಭಾರಿ ಹುಷಾರಾತ ಎದ್ದ ಕೆಲಸದಿಗೆ ಬಂದು ಎತ್ತೋ ಊರದ ಕುಲ್ಲ ಇರೇ ನಾಡೊಂದು ಬರ್ಪೇರು ಗಿಡಿಗೆ ಅಯ್ಯೋ ಒಳ್ತಿಂಚ ಐನು ಪನ್ನೇರು ಹಾಕೋತಿ ಆಫೀಸರ್ ಕೆಲಸನ ಬೆಂಗಳೂರು ಮಸ್ತ್ ಜನ ಬರ್ತಾರೆ ಗೊತ್ತ ಜನ ಮನುಷ್ಯರು ಬರ್ತಾರೆ ಕೇಂದ್ರದ ಬರ್ತಾರೆ ಜನಕ್ಕಳೆಲ್ಲ ಕೇಂದ್ರ ರಿಕ್ಷಾ ಹಾಕ್ಲಿಕ್ಕೆಲ್ಲ ಹೋಗ್ತೆ ಗೊತ್ತುಂಡತ್ತ ಪಂತೇರು ಓಡ ಹೋಗ್ಕೊಂಡು ಹೆಂಚಿನದು ಎಂಗಳು ಬಿಟ್ಟು ಬಂದು ಬಿಡ್ತೀವಿ ಮತ್ತೆ ಒಂದು ಜನ ದಾವಣಗೆರೆ ಪುಡ್ಲ ಮದ್ಮೆ ಹೋಗ್ತಾನ ಅಪ್ಪ ಬೋಟ್ ಮಾರ್ಲಿತ್ತೆ ನಮಗೆ ಐದು ತುದು ಇದೇ ಬರ್ತಾನೆ 11 ವರ್ಷದ నుంచి ಸ್ವಲ್ಪ ಸೊಪ್ಪು ಮರ್ತು ಮಾಡ್ಕೊಂಡ್ವಿ ಅವು ಈ ಮದ್ಮೆದವಳು ಹೋದ ಮಾತ್ರ ತಿನ್ನಿಂದ ಕಿರ್ಮನ ಸೂ ಬರ್ತೀನಿ ಬೋರ್ ಜೊತೆದು ಅಲ್ಪಂದು ಹೋಟೆಲ್ ಉಂಡ್ರಿ ಅಲ್ಲಿತ್ತೆ ಅವಳಿಗೆ ನನಗೆ ಮುಳ್ಳೊಂದು ಅಜ್ಜಿ ಮರ್ತು ಬರ್ತಾರೆ ಬೋರ್ ದೇರ್ ಬರ್ತಾನೆ ಅವರು ನಮಗೆ ಅಲ್ಪನಿ ತಿರ್ತು ಬಲ್ಲೇನು ಓದತ್ತೆ ಆ ಜನಕ್ಕೂ ಸರಂಡು ಇಷ್ಟೆಲ್ಲ ಫೋನ್ ಬರ್ತಂದೆ ಅಲ್ಲ ಸತಾಪ ಜಾತಿ ಬರ್ತೆ ನನ್ನವರು ಮದ್ಮೆ ಬರ್ತಾನೆ ಕೊಡ್ಲಾಗ ಬೋಟ್ ಸೊತ್ತು ಬರ್ತದೆ ಜನ ಸ್ವಂತ ಪೂರ ಕಪ್ಪ ಬೇಕಂದು ದೊಡ್ಡ ಒಂದು ನಂಗೆ ಸರ್ಪ ಸುತ್ತಾವಡು ಹತ್ತಂಡ ಮೇಯ್ಟ್ ಊರು ನಂಚಿತ್ತನಾವಡು ಐಕ್ಲ ಆ ಮರ್ದು ಕೊರ್ಪಾರ್ ಕೊಂಡ್ಬಿನ ಎಂಕ್ಲು ಕೇನಿ ಎಂಕುಲು ಏತೋ ನಮ್ಮ ಸರ್ಪ ಸುತ್ತು ಜೋರಾಯಿ ನಂಚಿತ್ತನ ಒಂಜಿ ಗಳಿಗೆಡ್ಲ ಇರ್ನ ಮರ್ದು ಪೂಜಿದ ಗುಣ ಆತನಿಗೆ ಅಂಚ ಅದಕ್ಕೆ ಕೆಲವರಿಗೆ ಮಾತ ಸಂಶಯ ಇಪ್ಪುಂಡು ನಮ್ಮ ಸರ್ಪ ಸುತ್ತಾನಾಗ ಹತ್ತಂಡ ಮೇಯ್ಟ್ ಊರ್ನಾಗ ದಾದ ಎಂಕುಲು ಮರ್ದು ಮಲ್ಪೋಡು ಬಂದು ಅಪ್ಪಗ ಐಕಪ್ಪಗ ಎಂಕ್ಲು ಮುಂದೆ ಮತ್ತೆ ಕೊಟ್ಕೊಂಡು ತಡೆಗಟ್ಟಿಗೆ ನೂಲು ಗಟ್ಟ ತುಂಬ ಸ್ವಲ್ಪ ಸುತ್ತು ತಡೆಗಟ್ಟಿದ್ದೀರ ನೀವು ಸುತ್ತ ಪೋಪುಂಡು ಆ ಪುಂಜೆಗಳಲ್ಲಿ ತೆಂಚ ಪೂರ ಬರ್ತದೆ ಇಂಜೆಕ್ಷನ್ ಬರ್ತನಿಗೆ ಅದಕ್ಕೆ ಲೆಕ್ಕದ ಉಂಟಾರ ಸೇರೋದು ಡಾಕ್ಟ್ರ್ ಕೊಂಡ ಹಾಕ್ಲಿಕ್ಕೆ ಗೊತ್ತಾಗ್ತದೆ ಎಷ್ಟು ಮತ್ತೆ ಈ ಕೆಂಪದ ಗೊತ್ತಾಗ್ತದೆ ಎಲರ್ಜಿಂದೇ ಅಂತಾನೆ ಎಂಚನ ಅಂಟಲ್ಲ ಎಲರ್ಜಿ ಆಗೋದು ದೊಡ್ಡ ಇತ್ತ ಒಂಜಿ ಚಳಿಗಾಲ ಆದಪ್ಪು ಶೀತ ನೆಗಡಿ ಅತ್ತಂಡ ಕಫ ಜ್ವರ ಮತ್ತು ಜಾಸ್ತಿ ಬರ್ಬೋದು ಚಿತ್ರನ ಪುರ್ತಿತ್ತೆ ಇತ್ತದ ವೈರಲ್ ಜ್ವರ ಅಂದು ಪನ್ಪನಮ್ಮ ಬಂಡ ಏತ್ ಮರ್ದು ಮಂತನೆಲ್ಲ ಕಮ್ಮಿ ಆಪಿಚ್ಚಿ ಅಂಡ ನಮ್ಮ ಇಲ್ಲಡೆ ಒಂಜಿ ದಾದ ಮರ್ದು ಮನ್ಪೋಲಿ ನಮ್ಮ ಶೀತ ಅವಡು ಕಫ ಇಂಚಿತ್ತಿನ ಈರ್ ಪನ್ಪಿನ ಅಂಡ ಕಪ್ಪು ಮತ್ತು ಪಾಡ್ತದೆ ಕಷಾಯ ಮತ್ತು ಪಾಡೋದು ಮತ್ತು ಶುಂಠಿ ಎಡ್ಡೆ ಮುಂಚಿ ನಾಲ್ಕು ಓಮ ಶೀತ ಕಪ್ಪ ಬರ್ತಾನೆ ఒక ಕಪ್ಪು ಕೆಂಡ ಗರ ಗರ ಹಾಕೊಂಡೈತೆ ಅದಕ್ಕೆ ಕುದಿತ್ತ ಮರ್ತುಂಡು ಕಡೆದು ಏನು ಮತ್ತೆ ಕೊಡ್ತೆ ಬುಳಿಗೆ ಬಲ್ತಾನೆ ಮಜಿ ಬಂದಿಗೆ ನಿಂಗೋಡೈದು ಮನಸ್ಸು ಮೀನು ಮಾಡ್ತಾರೆ ಬಂದು ಕೆಲವು ಕಪ್ಪ ಕಕ್ಕುದು ಜೋಕ್ಲಿಗೆ ಏತ್ಕೊಂಡ್ತಾರೆ ಕೊಡಂಜಿ ಒಳ್ಳೆ ಮದ್ಮೆದಾಗಲು ಉಣಸು ಮಾಡ್ತಾನೆ ಕಾಜಿದ ಅಂಗಡ್ದಾರು ಅಂಗಡ್ಡು ಜನ ಮಸ್ತ್ ಇತ್ತನಿಗೆ ಬೇರೆ ಹೋಗ್ತಾನೆ ಬುಡದಿರೆ ಬಂದಾಗೆ ಒಣ ಸೀದೆ ಕೊಣದು ಬಲ್ಲ ಬರ್ದಾಟದು ಜನ ಒಂದು ಉಣಸು ಮಾಡ್ತಾನೆ ಸೈಪೇನು ಈಗ ಏನಂದ್ರೆ ಹೋಟೆಲ್ ಇಲ್ಲಕೊಂಡು ಯಾವ ಡಾಕ್ಟ್ರಲ್ಲ ಬಣ್ಣ ಸೇಕದಲ್ಲ ಅಂತೀನಿ 3 ಸರ್ತಿಗಳಿಗೆ ಕೊಜಿತ ಮರ್ತು ಕೊಡ್ತೇನೆ ಉಂಟು ಇತ್ತೆಲ್ಲ ಬಂತು ಬೇಸರ ಉಂಟು ಅಂದಾಗ ಸಸಿದಾರ ನನಗೆ ಎಂಟು ಸೊಮ್ಮತ್ತ ಜವನ್ನಿ ಅಜ್ಜೆ ನಾನು ಬರ್ತಾರೆ ಬಂತು ಎಂಗ್ಲಿನಿ ಈರೇನು ಪರಿಚಯ ಕಾರಣ ನೀವು ಹರೀಶ್ ಅನ್ನೆ ಬಂದು ಕೊಣಾಜದ ಊರ್ದಾರ್ ಅಂಚ ಅರ್ನಂಜಿ ಆ ಧರ್ಮಪತ್ನಿಗೆ ಹುಷಾರಿಜ್ಜಾನು ಎತ್ತೋ 1000 ಕಟ್ಲೆ ಖರ್ಚು ಮಂತೀರಿಗೆ ನಮ್ಮ ಮಲಮಲ್ಲ ಡಾಕ್ಟರ್ ನಾಡಿ ಮತ್ತು ತೋಷ್ಪಾದ ಬಟ್ ಏತ್ತು ಡಾಕ್ಟರ್ ನಾಡಿ ಪೋಂಡಲ್ಲ ಆ ಒಂಜಿ ಸೀಕ್ ದಾದ ಅಂತ ಗೊತ್ತಾತಜಿ ಅತ್ತ ನನ್ನ ಕಮ್ಮಿ ಒಂದಿಚ್ಚ ನನಗೆ ಅಂಡ್ ಹೊರ ಇರ್ನಾಡಿ ಬತ್ತೇರಿಗೆ ಯಾರು ಬತ್ತದು 200-250 ರೂಪಾಯಿದ ಉಲಾಯಿ 3-4 ದಿನ ಟಾರ್ನ ಸೀಕ್ ಕಡಿಮೆ ಆತನ ಪನ್ಪೇನ ಚಿತ್ರನ ಪರಮ ಸತ್ಯನ ಎಂಗೆಲ್ಲ ಕೆಬಿ ಕಾರ್ ದಿಂಜಾದೀರ್ ಏತು ಜನ ಏತು ಜೋರ ಆಯ್ನಟ್ಟಿಲ್ಲ ಆತಂದೆ ಇಕ್ಕೆ ತೀರಿ ನಿಧಾನ ಹೊಲ್ಪಣ್ಣ ಕೇಂದ್ರ ಇರುತ್ತೆ ಎಪ್ಪಲ್ಲ ಬಡ್ತಿದ್ದೀರಿ ಅಜ್ಜಿ ಬಲ್ಲೆ ವಿದಾಯಿ ಬಲ್ಲೆ ಏನೇ ಕೊಡ ತೂಲೆ ಅನ್ಕಿಲ್ಲ ಉಂಟು ಕೊರಂದು ಹಾಕೊಂಡ ಮತ್ತೆ ತೂಯಿ ಬುಕ್ಕೋ ಕೊರಂದು ಹಾಕೊಂಡ ಕೊಡ್ದಿರ ಅವ್ರು ನಮ್ಮ ತಪ್ಪು ನಮ್ಮ ಮಿತ್ತು ಬರ್ತಾನೆ ಅಂತ ಇತನೇಟ ದೇವರ ನಡಪುಡ್ಲೇದು ನನ್ನ ದಾನ ಇಲ್ಲ ಮಸ್ತ್ ಸಮಯ ಇಂಚ ಇಡೆ ಬರೋಂದುಲ್ಲಾರು ಮನ ಮರ್ತಿಗೆ ಬಂದು ಗುಣ ಆತನ ಗುಣ ಮಸ್ತ್ ಜನಕ್ಕೂ ಮುಲ್ತ ಬೇರೆ ಮರ್ದಿಡು ಮಸ್ತ್ ಜನಕ್ಕೂ ನೂದೇಟು ಒಂಜಿ 98% ಗುಣ ಅಂತ ಪನೋಲಿ ಇರ್ನ ಇರ್ದ ವೈಕಾಣ ಮರ್ದು ಬತ್ತಿದ್ದಾರೆ ಯಾನ್ ಎಂಗ್ಲ ಒಂಜಿ ಸಂಬಂಧದ ಬಾಲೆಗೆ ಅವು ಸರ್ಪ ಸುತ್ತು ಬಂಡದು ಆದಿತ್ತನು ಅಂಚ
ಡಾಕ್ಟರ್ಡೆ ಪೋದನಗೆಲ್ಲ ಡಾಕ್ಟ್ರೆಲ್ಲ ಪಂಡೇರು ಒಂಜಿ ನೂಲು ಮಂತ್ರದ ಕಟ್ಲೆ ಪಂಡೇರು ಅಂಚ ಇಂಕ ಒಂಜಿ ಡೌಟ್ ಅಂಡು ಅಂಚ ಪಕ್ಕನೆ ಮೇರ್ನ ದುಂಬುರ್ದೆ ಪರಿಚಯ ಇಂಕ್ ಅಂಚ ಮೇರ್ ನಡ್ಲೇತು ಬರ್ತೆ ಆರು ತೂದೆ ಪಂಡೇರು ಇಂಚ ವಿಷಯ ಇಂಗ್ಲೀಷ್ ಮರ್ದು ಮಲ್ಪೊಚ್ಚಿ ಮರ್ದು ಕೊರಿಯರು ಇತ್ತ ಬಾಲ್ಯ ಹುಷಾರುಂಡು ಹಾಂ ಇತ್ತ ಇನ್ನು ಪೂಜಾರಿ ಮಾತ್ರ ಕೊಡ್ದಿರ್ತೀರಿ ಪೂಜಾರಿ ಬಂಜಿಗೆ ಮಾತ್ರ ಇತ್ತ ಎಣ್ಣೆ ಅಂಚ ಇಲ್ಲಿ ಎಣ್ಣೆ ಕೊನೆರೆ ಬರ್ತೀನಿ ತೊಂದರೆ ಅಜ್ಜಿ ಇಡೀ ಸಾಧಾರಣ ಒಲ್ತುಲ್ದಾಗ್ಲು ಬರ್ಪೇರು ಮುಲ್ತಾನಗ್ಲಿಂದ ಹತ್ತು ಯಾನೊಂಜಿ ಮಾಮೂಲಿ ಆಟೋ ಡ್ರೈವರ್ ಎಂಕ್ಲಿಗೆ ಬಂಡೆ ಗೊತ್ತಿಪ್ಪುಂಡು ಎಂಕ್ಲಿಗೆ ಮುಕ್ಳು ಲಿಂಕ್ ಉಪ್ಪುಂಡು ಒಲ್ತೊಲ್ದಾಗ್ಲು ಬರ್ಪೇರು ಮರ್ದಗೆ ಕಟ್ಟಡದ ಮಾತ್ರ ಬರ್ಪೇರು ಮಾತೆರೆಗ್ಲ ಖಂಡಿತ ಗುಣ ಆತಂಡು ದೊಡ್ಡ ಕರಿನ 5 ವರ್ಷದಿಂದ ಇರು ಮರ್ದನ ಕೊರೊಂದುಲ್ಲಾರ ಮಾತೆರೆಗ್ಲ ಅಡಿ ಇತ್ತೆ ಮುಟ್ಟಲು ಇರ್ನ ಬಾಯ್ದು ಬರ್ಪುನ ಚಿತ್ರ ಪರಮ ಸತ್ಯದಾದ ಬನ್ನಗ ಏನ ಕೈಡ್ದು ಕೊರ್ಪುವನು ಯಾರು ನಮ್ಮನ ಚಿತ್ರ ದೈವ ದೇವಿಯರು ಬಂದು ಈಗಲ್ಲ ಇಲ್ಲ ಕೈ ತೊಳ್ದೆ ಅನಾದಿ ಕಾಲದಿಂದ ಆರಾಧನೆ ಮಲ್ತಂದು ಬರಂದು ಪುನ ಚಿತ್ತಿನ ಬಾರಿ ಕಾರ್ಣಿಕದ ದೈವ ಶಕ್ತಿಲು ಕಲ್ಲುಟ್ಟಿ ಪಂಜರ್ಲಿ ಅದಪ್ಪು ಕೊರತಿ ದೈವ ಅದಪ್ಪು ఒకళ్ళ మాత అనుగ్రహ ఇచ్చినట్టు అని ఇత్తేగల సీక సంకటకి మరద కొరందల పనిపిన చిత్తన పాత్ర ఇరిన బయట ಬರ್ಪು ದಾದ ಕಾರ್ಣಿಕ ದೊಡ್ಡ ಮುಲ್ತ ಸಾಯ ಕೊಡ್ತೇವೆ ತ್ರಾನೆಲ್ಲ ಕಲ್ಲಲ್ಲಿ ಚೆಟ್ಲ ಗಟ್ಟಿ ಆತ ಬರ್ತದೆ ಜನ ಬಂದಾಗ ನಾಯ್ಕಂದು ಹೇಳ್ತೇವೆ ಅಂತ ಯಾಕಂದ್ರೆ ಕೊಟ್ಟ ಶಕ್ತಿ ಕೊಡ್ತೇವೆ ಅಂಚ ದೊಡ್ಡ ಆ ದೈವ ದೇವರಿಗೆ ಕೈ ಮುಗಿದೇ ಇರ್ನ ಕಾಂಡದ ದಿನ ಪ್ರಾರಂಭ ಕೊಡ್ಪಣ್ಣ ತ್ರಾನ ಕೊರ್ಲೆ ಲಕ್ಕರ್ಲೆ ಎಟ್ಲ ದೊಡ್ಡ ಇತ್ತ ಇಂಗ್ಲೀಷ್ ಮರ್ದಿಂದ ನಮ್ಮ ದಾದ ಅನ್ಕೋತುಲೆ ಅವೇನು ಇಂಚ ತಯಾರು ಮಲ್ಪೇರು ಅತ್ತು ನನಗೆ ದಾದ ಮದ ಪಾಡೋರು ಅವೇನು ಮಾತು ಇಂಕುಲು ಈ ಸೋಷಿಯಲ್ ಮೀಡಿಯಾ ಸಾಮಾಜಿಕ ಜಾಲತಾಣ ತಗೊಂಡುಪ್ಪುವ ಆಂಡ ನಾಟಿ ವೈದ್ಯರು ಇತ್ತೇಗ್ಲ ಪ್ರಕೃತಿನೇ ನಂಬುದು ಮರ್ದನ ಗೊರ್ಪು ನಕಲು ಬಂಡ ತಪ್ಪ ಬಂದು ನಮ್ಮ ಒಂಜಿ ಆ ಕಷಾಯ ಆವಡು ಅತ್ತ ನಾನು ಬೇನೆಗೆ ಒಂಜಿ ಎಣ್ಣೆ ಆವಡು ಸರ್ಪ ಸುತ್ತುಗ ಆವಡು ಅತ್ತ ನಾನು ಮೈಟ್ ಪೂರ್ಣಕ್ಕೆ ಆವಡು ಆ ಇರ್ನ ಮರ್ದು ಪೂರ ಅವು ಎಂಚ ತಯಾರು ಮಲ್ಪುವರು ಬಂದು ದೊಡ್ಡ ಮಲ್ಪುಂಡೆ ಇಲ್ಲಲ್ಲಿ ಮಲ್ಪುಂಡೆ ತಗೊಂಡು ಮಲ್ಪಣ ಇಲ್ಲಡೆ ತಯಾರು ಮಲ್ಪು ಇಲ್ಲಲ್ಲಿ ಮಲ್ಪುಂಡೆ ಅವೇನು ಕುಟ್ಟುದು ಮಾತ ಅದಕ್ಕೆ ಪೊಡಿ ಮಲ್ಪು ಮತ್ತು ಎಣ್ಣೆಗೆ ಬೇಟೆ ಕಡೆದು ಸರ್ಪ ಸೊತ್ತಿಗೆ ಲೇಪಗು ಕಡೆಯೋದು ಮತ್ತು ಇಲ್ಲಲ್ಲ ಮರದಲ್ಲ ಮತ್ತು ಆಯ್ಕೆ ಪಾಡೋದು ಮತ್ತೆ ದೊಡ್ಡ ಇರ್ನ ಸಾಧನೆ ತೂದು ಸಾಧನೆ ಪನ್ಪುನ ಹಿಡ್ದಿಲ್ಲ ಈ ಸೇವೆ ಬಂಡ ತಪ್ಪ ಒಂದೊಂದು ಈ ಸೇವೆನ ಮಲ್ತಿನ ತೂದು ಎದ್ದೋ ಸಂಘ ಸಂಸ್ಥೆದಕ್ಕೂ ಇರೇನು ಲೆತ್ತದು ತಮ್ಮನ ಬಲ್ಮನ ಮಲ್ದೇರಿಗೆ ಇಂಕ್ಲು ಇರವಡಿ ಇರ್ನ ಮಾತ ತಗೊಂಗಲ್ಲ ಮುಲ್ಪ ಏಕ ಪೊಡಿ ಹಾಕಬಹುದು ಇಲ್ಲಿ ಕಟ್ಟನಕ ಮತ್ತೆ ಮಸ್ತ್ ಸಂಘ ಸಂಸ್ಥೆಗಳು ಪೂರ ಇರೇನು ಇತ್ತೇಗ್ಲ ಬಾರಿ ಗುರುತಿಸ ಒಂದುಳ್ಳರಿಗೆ ಈ ಪ್ರಾಯಡ್ಲ ಇವ್ರ ಎಂಗಲ ವೇದಿಕೆ ಬತ್ತನ ಎಂಗಲ ವೇದಿಕೆ ಕಲೆ ಪನ್ಪಿನ ಚಿತ್ರನ ಪಾತೇರ ಕಲೆನೇ ಬರೋದು ಮಾತಾಡಿದ್ರು ಅಂಚೆ ನಮ್ಮದುಲ್ಲ ಐತನಟ ನನ್ನ ತಾನೇ ಏರೆಲ್ಲ ಬದುಕಳಪ್ಪ ಇಪ್ಪಡು ಸೈತು ದಾಸ ತೆಕ್ಕೊಂಡು ಮನಸ್ಸದು ಉಂಡು ಇತ್ತ ಸೀರೆ ದಾನ ಮಾಡು ಪೋದುಕೊಂಡ್ರೆ ಮಲ್ಪಂದ ಆಪುಜಿ ದೊಡ್ಡ ಈತ ಜನ ಬರ್ಪೇರಿದಿನೋಲ್ಲ ನಮ್ಮ ಒಂಚಿ ಇಲ್ಲಾಗ ಅಂಚಾದು ಈ ಮರ್ದು ಮಲ್ಪರೆಲ್ಲ ಈ ಪ್ರಾಯಡಿರೆಗೆ ಅವು ಅವನು ಕುಟ್ಟದವಾಡು ಕಡೆದವಾಡು ಮಲ್ಪನದ ಸಾಮರ್ಥ್ಯ ಇಜ್ಜಿಂಡಲ್ಲ ಇನ್ನು ಇಲ್ಲದಕ್ಕೂ ಬಾರಿ ಇರೆಗೆ ಉಪಕಾರ ಇತ್ತಲ್ಲ ಮಂತೊಂದುಲ್ಲ ಇರಿಗೆ ಇರು ಒವೇ ಒಂಜಿ ಬೇಲೆ ಪಂಡಲ ಹಾಕಲು ಇಜ್ಜಿಂದ ಮನ್ಪುಜರಿಗೆ ದೊಡ್ಡ ಇರು ಏತು ಜೋಕುಲು ದೊಡ್ಡ ನಾಲ್ ಜೋಕುಲು ಅದು ದೊಡ್ಡ ಅವೇ ಇಂಕುಲು ಕೇನ್ಯ ಸುಜಾತಕ್ಕ ಪಾತೆರ್ನೇನೆ ಕಡೆ ಒಂಜಿ ಒವಾಂಡಲ ಒಂಜಿ ಇರು ಪನ್ನ ಮರ್ದು ಆ ಕಡೆ ಪುನ ಅವಡ ಹತ್ತನ್ನಾಂಡ ಅವೇನು ಆ ಬೇಯ್ಪವನ ಅವಡ ಹತ್ತನ್ನಾಂಡ ಆ ಎಣ್ಣೆ ಪುರ ಬೆಚ್ಚವನ್ ಪುನ ಅವೇನು ಮಾತ್ರ ಸುಜಾತಕ್ಕ ಇರೆಗೆ ಮಲ್ತು ಕೊರ್ಪೇರಿಗೆ ಅದೇ ಸುಜಾತಕ್ಕ ಮೀನಾಕ್ಷಿ ದೊಡ್ಡ ನಿಂಗೆ ಮರ್ದದಾರ ಅಂತೇಳಿ ನಮ್ಮ ಕೇವಲ ತುಳುನಾಡು ಮಾತ್ರ ಹತ್ತಿ ದುಬೈದ ಊರುಲ್ಲ ಮುಲ್ಪ ವೈದ್ಯರಿಗೆ ಮರ್ದಿದೆ ತೊಂದ್ರೆ ಅಂಚಾದ ಐಟ್ ಕೇವಲ ಹಿಂದೂಲು ಮಾತ್ರ ಹತ್ತಿ ಮುಸ್ಲಿಮ್ದ ಕುಲ್ಲ ಬೈದಿರಿ ಕ್ರಿಶ್ಚಿಯನ್ದ ಕುಲ್ಲ ಬೈದಿರಿ ಸರ್ವ ಧರ್ಮದ ಕುಲ್ಲ ಬತ್ತಿದ್ದು ದೊಡ್ಡ ಒಂಜಿ ತೂಂಡ ನಕಲ್ನ ಸೀಕು ಗುಣ ಏನ ಚಿತ್ತನ ಉದಾಹರಣೆ ಉಂಡಿಗೆ ಮುಲ್ಪ ಅಂದೆ ಇಡೀ ಮುಸ್ಲಿಮ್ ಕ್ರಿಶ್ಚಿಯನ್ ಹಿಂದುಲು ಮಾತ ಜಾತಿ ದಕ್ಲ ಬತ್ತದು ನಂಬಿಕೆ ಜನಕ್ಲ ಬತ್ತದು ಹೊರ ಮರ್ದು ದೆತ್ತೊಂದು ವಾಪಸ್ ಬತ್ತದು ದೆತ್ತೊಂದು ಪೋಪೇರು ಮರ್ದು ಅದೇ ಹೊರ ನರ್ಗಿಯರ್ನಲ್ಲ ಇಡೆ ಬರಿಯಾರೆ ಅದು ಒಂದು ಅಡೆ ಪೂಪನ ಬುಡ್ಚಿ ಎಂಚ ಪುರ ಅಲ್ಪ ದೈವದೊಂದು ಒಂಡಲ್ಲ ನೆಕ್ಸ್ಟ್ ಟೈಮ್ ಬಂದಾಗ ಅಕ್ಲೇ ಬರ್ಪೇರು ಬತ್ತು ಉಂತು ಏರು ಅಂಚಿನ ಉದಾಹರಣೆ ಎಲ್ಲ ಉಂಡು ಗುಣಾಯಿ ಬೊಕ್ಕ ಬೊಕ್ಕ ದೈವಗು ಮಲ್ಲಿಗೆ ಕೊರ್ಪುನಿ
ಮಲ್ಲಿಗೆ ಏನು ಈತೆ ಬಂದ್ಕೊಂಡು ಕಾಣಿಕೆ ಪಾಡ್ದು ಬಲ್ಲೆ ದೈವಗ್ ಗುಣ ಅಂಡತ್ತ ಪೊಡಿಗೆ ಬರೋ ಪೋಂಡ ದೈವಗ್ ಮಲ್ಲಿಗೆ ಕೊರ್ಲೆಂದು ಬಂಡ ಮಲ್ಲಿಗೆ ಎಣ್ಣೆ ಕಾಣಿಕೆ ಪಡ್ದು ಬರ್ಪೀರು ಅಟ್ಲೆ ಕೈಯಾರನೇ ಪಾಡ್ಪಾವ ಇತ್ತ ಮುಟ್ಟಲು ಇಂಕುಲು ಸುದಕ್ಕ ಕೇನ್ ಚಿತ್ರ ಪಾತಿರದ ಅದಕ್ಕೆ ಎನ್ನಾಗ ದೊಡ್ಡ ಇನ್ನಿ ಮುಟ್ಟಲ್ಲ ಒರಿಯಡ ಆ ಮರ್ದಿಗೆ ಈತ ಕಾಸು ಕೊರ್ಲೆ ಬಂದು ಇನ್ನಿ ಮುಟ್ಟ ಬಾಯಿ ಬಿಡ್ದು ಕೇಂದ್ರ ಚೇರಿಗೆ ಇಜ್ಜಿ ಕೆಂದಿ ಜೇರು ಧರ್ಮಗ್ಲ ಪರೊಂದಿತ್ತೇರು ಆತ ನೆಟ್ಟು ಅಂಡ ಒಂಜಿ ಜೀವನಗಂದು ಎಂಕ್ಲಿಗೆ ಆಪನ ನಿತ್ಯ ಐಡ್ದೇ ಉತ್ಪತ್ತಿ ಅಂಡ ಅವು ಪಾಪದಕ್ಲೆಪ್ಪೇರು ಶ್ರೀಮಂತ ಇರ್ಲಿಪ್ಪೇರು ಪಾಪದಕ್ಲೆ ನಂಚನ ಕಡಪುಡ್ದು ಬೊಡ್ಚಿಂದು ಮಣ್ಣದು ಮಂಡ ಅಮ್ಮನ ಒಂದೇನು ಎಲ್ಲ ಒಂತೆ ಪಾಲಿಸ ಒಂದೊಳ್ಳೆ ಎಲ್ಲ ಬೊಡ್ಚಿ ಪೋಲೆ ಪಂಡಕ್ಲೆ ಕಷ್ಟಗ್ ಬರ್ಪಡಿ ಕಣ ನೀರು ಬೊಕ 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 ಪನ್ಪೇರು ನಿಕ್ಲೆ ಎಂಕ್ಲೆಗೆ ಗುಣ ಏನಿಡ್ದೊಕ ದೇವೇರಿಂದ ಅವು ಒಂಜಿ ಪನೊಡ್ಚು ಅನ್ಪುನಿ ನಿಕ್ಲೆ ಎಂಕ್ಲೆ ಡಾಕ್ಟರ್ ಅತ್ತ ದೇವೇರು ನಂಚಲ ಪನ್ಪೇರು ಆಂಡಲ ಐಕೆ ಎಂಕ್ಲೆ ಪನ್ಪ ಎಂಕ್ಲೆನ ನಿಕ್ ಹೋಲಿಸೋರ್ಸಿ ಎಂಕ್ಲೆ ಸಾಮಾನ್ಯ ಜನ ಎಂಕ್ಲೆ ಒಂಜಿ ಮರ್ದು ಕೊರ್ಪುನ ಒಂದು ಏರಂಡಲ ಈ ಜ್ವಾಲೆ ಬರ್ಪುಂಡು ಊರಿ ಬರ್ಪುಂಡು ಅಂದಾಗ ಎಂಕ್ಲೆ ಸಂಕಟ ಆಪುಂಡು ಎಂಕ್ಲೆಗ್ಲ ಅಂಚೆನೆತ್ತ ಮತ್ತೆ ಎಂಕ್ಲೆಗ್ಲೆ ಎಲ್ಲ ಎಂಚಿನ ಬರ್ಪುಂಡು ಅಪ್ಪಾಗ ಫೋನಾಗ ಐಕ ಕಷ್ಟಗ್ ಜಾತಿದಾಕ್ಲೆ ಐಕ ಸಹಕಾರ ಪೂಜೆರು ಬೇತನೇ ಐಕ ಜನ ಬತ್ತು ದೇವರ ಲೆಕ್ಕ ಬತ್ತದು ಉಪಕಾರ ಪುರ ಆಪುನ ಏತ ನಿದರ್ಶನ ಉಂಟು ಎಂಕ್ಲೇಡ ಸುದಕ್ಕೈತೆ ತೂಲೆ ನಮ್ಮ ಸರ್ವೇ ಸಾಮಾನ್ಯವಾದ ರಾತ್ರಿ ಬಂದಾಗ ಸೋಂಕು ಹಾಪುನು ಅತ್ತನಂಡ ಆಕ್ಸಿಡೆಂಟ್ ಆನಾಗ ಒಂಜಿ ಆ ಪೋಡಿದು ಪೋಪುನ ಆವಡು ಇಂಚಿತ್ತಿನ ಈಗ ಮಾತ ಇಂಕುಲು ಡಾಕ್ಟರ್ ನಡಿಬೋದಾಯ್ತು ಸಮಸ್ಯೆನ ಪಂಡ್ರೆ ಹಾಪುಚಿ ನಮಗೆ ಇತ್ತೇಗ್ಲ ದೈವನ ಗುಂಜಿ ಎರಡ್ಲ ಅಂಕೆ ರಾತ್ರಿ ಕೊಡ್ತು ಬನ್ನಾಗ ಒಂಜಿ 10 ಗಂಟೆ ಹಿಡಿದು ಬೊಕ್ಕ ಬರೋ ಬನ್ನಾಗ ನಮ್ಮ ಮಧ್ಯರಾತ್ರಿ ಇಡೀ ನಂಗೆ ಸೋಂಕು ಹಾಪುನೇನು ಮಾತ್ರ ನಮಗೆ ಏನೊಂದು ಐಕ್ಲ ಮುಲ್ಪ ದೊಡ್ಡ ಮರ್ದು ಕೊರ್ಪೇರಿಗೆ ಓಡಿಗೆ ಎಲ್ಲ ಮುಲ್ಪ ಓಡಿಗೆ ಎಲ್ಲ ದಿಪ್ಪೇರು ಅಂದೆ ಏತ ಉಂಟು ಡಾಕ್ಟರ್ನ ಮರ್ದು ಅಂತ ಜ್ವರ ಉಂತಂದೆ ಎನ್ನ ಇಂಬೆರ್ ನಮ್ಮ ಅಲ್ಲ ಮಗಲ್ ಬತ್ತದ ದೃಷ್ಟಿ ದೇತದ ಅದೊಕ್ಕ ಒಂಜಿ ಸೋಂಕದ ಮರ್ದೊಂದು ಕೊರ್ಪ ಇಂಕ್ಲೆ ಪೂಜರೆ ಐಟ್ ಏತ ಕಮ್ಮಿ ಆತನ ಉಂಡು ಏತ ಉಂಡು ಈ ಆಕ್ಸಿಡೆಂಟ್ ಪೂರ ಅಂಡ ಮಸ್ತ್ ಜನ ಪೊರ್ತುದು ವಾವ ಊರುಡ್ದು ಒರೆಯರ್ದು ಪಂಡದು ಪರ್ಪೇರು ಈ ಇಲ್ಲದು ಕೊಡೆಯಿಂದ ಸಂಕಲ್ಪ 14 ಗಂಟೆ ಬರ್ತಾನಿಗೆ ದಾಟಂಗೆ ಪೋಡಿಗೆ ಆಯ್ನಾಗೆ ಪೊಡೆಗೆ ಬರ್ಕೊಂಡು ಹೋಗ್ತೇರು ಮಾತಾಕೊಂಡು ಸೋಂಕದ ಮರ್ತು ಕೊಡ್ತೀನಿ ಅಂತ ಎಲ್ಲ ಶುಕ್ರವಾರ ಬರ್ತಾನೆ ಅಂತ ಅವಳ ಶುಕ್ರವಾರ ಹಂಗಾರೆ ಐತಾರ ಪುರ್ತಕಂತನಗನೆ ಬರುಡು ಐಕ್ ದೃಷ್ಟಿ ದೆಪ್ಪುನಲ್ಲ ಅಂಚನೆ ದೃಷ್ಟಿ ದೆಪ್ಪುನ ಪುರ್ತಕಂತನಗ ಸಮಯ ಐಕ್ ಸೋಂಕದ ಮರ್ದಕ್ಕೆ ಮೀದೇ ಬರೋದು ಮೀದು ಒಂದು 300 ತೂ ಬರೋದು ಮೇಕೆ ಮಾತ್ರ ಪೂಜೆ ಹೊಡೋದು ಸೋಂಕಾಯಿನೈಕ್ ಸೋಂಕದ ಮರ್ದ ಕಡೆದು ಪ್ರಸಾದ ಬರ್ಬ ಮೇಕೆ ಪೂಜೆ ದೊಡ್ಡ ಪೇರ್ದು ದೊಡ್ಡ ನೇಚರ್ ಕಲ್ತದು ಬಂಜಿ ಪರಿಸ ಕೊಡ್ತು ಬಣ್ಣು ದಾನ ಮಾಡ್ಕೊಂಡು ತರೆಪ್ಪರು ಭಾರಿ ಬಣ್ಣ ಉಂಟು ಗಂಧ ತರಿತದೇ ಪೂರ ಭುಜ ಪೂರ ಉಂದಾತಂದು ಬಾಕಿ ದಕ್ಲಿಗ್ಲ ಅಂಚನೆ ಒಂದು ಬೇರೆ ಅವೇನು ತರೆತದು ಏತ್ ಕಲ್ಲು ತರೆತು ಪೋತನ ಗಂಧ ಇತ್ತಿತ್ ಮಲ್ಲ ತಟ್ಟೆಡು ಗಂಧ ಬಂತಿಂಡ ಒಂಜಿ ರಡ್ಡು ಇತ್ತೇನು ಯಜಮಾನ್ರೆಲ್ಲ ತರೆಪೇರು ಒಂಜಿ ರಡ್ಡು ತಟ್ಟೆ ಅವು ಓಡಿ ಮುಗಿನುಂದೆಜ್ಜಿ ಗಂಧ ಸರ್ಪ ಸುತ್ತಗ ಬರ ಪೂಜೆರೆ ಜೋಕ್ಲೆಗ್ ಇತ್ತೆ ಸುಜಾತಕ್ಕ ನಂಗೆ ಇತ್ತ ವೀಕ್ಷಕರಿಗೆ ಪನ್ನೋಡ ಅಂಡ ಸ್ವಲ್ಪ ವೈಕ್ ಮಾತ ಮರ್ದು ಕೊರ್ಪೇರು ದೊಡ್ಡ ಮೇನು ಸರ್ಪ ಸುತ್ತು ಒಕ್ಕ ದೃಷ್ಟಿಗೆ ನೂಲು ಕಟ್ಟುನಿ ಅವು ಫೇಮಸ್ ಜೋಕ್ಲೆಪುರ ಬೊಕ್ಕ ಬಾಪು ಆಪುನತ್ತೆ ಕಾರ್ಡ್ ಪುರ ಬೊಕ್ಕ ಕಾರ್ ಪುರ ದಪ್ಪಾದು ಕೆಂಪಾದು ಬರ್ಪುನ ಫಸ್ಟ್ ಕೆಂಪಾದು ಬೊಕ್ಕ ಗುಳ್ಳೆ ಪುರ ಬೂರ್ಂಡು ಆಪ್ರೇಷನ್ ಪುರ ಆಯ್ನಿರ್ದು ಬೊಕ್ಕ ಐಕ್ ಜ್ವಾಲೆ ಬರ್ಪುಂಡು ಅಪ್ಪ ಬರ್ಪೇರಿ ಇಡೀ ಬ್ಯಾಂಡೇಜ್ ಆಪ್ರೇಷನ್ ಪುರ ಮಂತದ್ದು ಏನು ಸಾಧಾರಣ ಅರ್ಧ ವರ್ಷ ಜೀವ ಒಂದು ಆದಿಪ್ಪುಡಕ್ಲೇದ ಬರ್ಪೇರು ಗುಳ್ಳೆ ಬಾತದುಂಡು ಕಾರ್ ಬಾತದುಂಡು ಗುಳ್ಳೆ ಉಂಡು ಉರಿ ಉಂಡು ಜ್ವಾಲೆ ಇಂಚ ಪೂರ ಬರ್ಪೇರು ಪೂರ ಇಡೀ ಬತ್ತದು ಅಮ್ಮ ಮಂತ್ರ ಬಂತದ್ದು ಒಂಜಿ ಬೊಂಡ ಗಂಧ ಪೊರ್ನ ಕೊಡ್ಲೆ ಇಟ್ಟು ಇತ್ತ ಜ್ವಾಲೆ ಪೂರ ಕಮ್ಮಿ ಆಪುಂಡು ದೊಡ್ಡ ಕರಿನ 5 ವರ್ಷದ ಇಂಚೇರು ಮರ್ದು ಕೊರೊಂದಿಲ್ಲ ರೀ ಇನ್ನೊಂದು ಸೇವೆ ಮಲ್ಪುಂಡು ಬಂಡಲ್ಲ ತಪ್ಪ ಒಂದು ದೊಡ್ಡ ಆಡ ಏತ್ ಜನ ಬತ್ತು ಪೇರು ಸುಜಾತಕ್ಕ ಇಡೆ ಈ ಜಾಗಿಗೆ ಪಂಡ ಅಜ್ಜಿನ ತೂವೇರ ಹತ್ತು ನಾನು ಅಜ್ಜಿದ ಮರ್ತಿದ್ದೆ ತೊಂಡ್ರೆ ಪನ್ಲೆಕ್ಕದಿ ಏರ್ದಿಪ್ಪುಂಡೆ ಆತ ಜನ ಬರ್ಪೇರು ದಿನೋಟೆ ಟೈಮಿಂಗ್ಸ್ ಇಜ್ಜಿ
ಎತ್ತು ಪೊರ್ತು ಬರ್ಪೇರಿಂದಿಜ್ಜಿ 2 ಗಂಟೆಗ್ಲ ಬರ್ಪೇರು 3 ಗಂಟೆಗ್ಲ ಬರ್ಪೇರು ರಾತ್ರಿ 3:30 ಗಂಟೆಗ್ಲ ಬರ್ಪೇರು ಬೊಲ್ಪುಗಿ ಲಕ್ಕದ ಬೇರೆ ಒಂಜಿ ಕೂಲ್ದಕ್ಕ ದಾನಗನೆ ಜನ ಬತ್ತು ಕುಲ್ಲುವೇರು ಬೊಲ್ಪುಗೆ ಕಾಫಿ ಬರ್ಪುನಿ ಬೊಕ್ಕ ಪಾಡಿ ಹಾಕ್ಲಿಗೆ ಉರಿ ಜ್ವಾಲೆ ತಡೀಜಿಗೆ ಕೊರ್ಲೆ ಮಂದು ಬಂಡ ಪತ್ತು ಕುಲ್ಲುದು ದೊಡ್ಡ 6 ಗಂಟೆದಾಗ ಇತ್ತೆ ಒಂತೆ ಲೇಟ್ ಅಂಡಲ 6 ಗಂಟೆದಲ್ಲ ಇಲ್ಲ ದುಂಬು ಪೂರ ಬೇಗ ಲಕ್ಕೊಂದಿತ್ತೇರು ಸುಜಿತಕ್ಕ ಎಂಕುಲು ಎక్కడ ದಿಂಚ ಎಂಕುಲು ಹಿರ್ನ ಇಲ್ಲ ಬತ್ತಿನ ದಿಂಚ ತಗೊಂದಿಲ್ಲ ಈ ಪ್ರಾಯೋಡ್ಲ ಗುವೆಲಿರ್ದು ನೀರು ದೆಪ್ಪುನಾವಾಡು ಅತ್ತ ನನ್ನ ಅರ್ನ ಬೇಲೆ ಮಲ್ಪುನಾವಾಡು ಅತ್ತ ನನ್ನ ಓನ ಪಂತಿ ಇತ್ತಿನ ಪಂತಿನ ದೆಪ್ಪುನಾವಾಡು ಈ ಮಾತ ಬೇಲೆ ನಿತ್ಯಗಳು ಮಂತೊಂದು ದೊಡ್ಡ ಸರಿ ನಮ್ಮ ಇಂಕ್ಲೆಗಿಂದ ಕಷ್ಟ ಕೊಡ್ತಿದ್ದೀರು ಈ ಪ್ರಾಯಡ್ಲ ದಾಲ ಕಷ್ಟ ಕೊಡ್ತಿದ್ದೀರು ಆರ್ನ ಕೆಲಸ ಆರೇ ಮನ್ಪುನಿ ಓ ಕೆಲಸ ಅಲ್ಲ ನೀರು ಒಯ್ಪುನಾವಡು ಇಲ್ಲದ ಹುಲ ಇದ್ದಾವಡು ಇತ್ತೆ ಮಾತ್ರ ಇಂಕ್ಲಿನ ಗ್ಯಾಸ್ ಪುರ ಅದು ಒಂದು ಆರು ಬಗ್ಗದು ಪೋತೇರತ್ತ ಅವು ಸ್ಲ್ಯಾಪ್ ಪಡ್ದು ಎತ್ತರಡತ್ತ ಅಡಿಗೆ ಪುರ ಮನ್ಪುನಿ ಆ ಪೂಜತ್ತ ಅಂಚದು ಪಿರವಗೂ ಪೋದು ಎಂಕ್ಲಿನ ಇಲ್ಲದ ಪಿರವಗೂ ಪೋದು ಒಂದು ದಿಕ್ಕೆಲ್ಡು ಪುರ ಮನ್ಪುನುಂಡತ್ತ ಐಕೆ ಸೂಪರ್ ತವನಿ ಪುಗಾರಿ ಪಾಡ್ನಿ ಅವು ಪುರ ಮನ್ಪುವೇರು ನೀರು ಬೆಚ್ಚ ದಿಪ್ಪುನಿ ಅರೆ ಗುವೆಲ್ದನೇ ನೀರಾವಡು ಪೈಪುದವು ಪುರ ಆಪುಜಿ ಐಟೆ ಬಾರಿ ಶುದ್ಧದಾರು ಎಂಕ್ಲೆಲ್ಲ ಅಚ್ಚನೆ ಮನ್ಪುವೇರು ಇಂಗ್ಲೀ ಬಾರಿ ಮಲ್ಲ ಆಸೆ ಎತ್ತಂಡು ಒಂಜಿ ತುಳುನಾಡ್ದ ನಾಟಿ ವೈದ್ಯನು ತುಳುವರಿಗೆ ಮಾತಾಡಿಗಳ ಪರಿಚಯ ಮಲ್ಪೋಡು ಬಂದು ದೇವನ ಇತ್ತೆದ ಕಾಲಾಡಿ ಇಂಚಿತ್ತಿನಕುಲು ತಿಕ್ಕುನೆ ನಂಗೆ ಬಾರಿ ಅಪರೂಪ ಪಂಡ ತಪ್ಪ ಬಂದು ಐಟ್ಲ ನಮ್ಮ ಮೀನಾಕ್ಷಿ ಆಚಾರ್ಯ ಈ ದೊಡ್ಡನ ಪೂದರಿಂಗ್ಲು ಹೋವೇ ಆ ಟಿ ವಿ ಜಾಹೀರಾತು ತೂದಿಚ್ಚನ್ರಿ ಅದು ನಾನು ಪೇಪರ್ ಅಡ್ವರ್ಟೈಸ್ಮೆಂಟ್ ಕೊಡ್ತಿದ್ದೀರ ಈತ ನೆಟ್ಟ ಪ್ರಚಾರ ಇಜ್ಜಂದೇನೆ ಈತ ಜನ ಬರೋಂದುಲ್ಲೇರು ಪಂದಾಂಡ ಅವು ದೊಡ್ಡನ ಮರ್ದದ ಕಾರ್ಣಿಕವನ್ನ ತಪ್ಪ ಒಂದೆ ಸುಧಕ್ಕ ಈ ವಿಡಿಯೋನ ತೂದು ಎಂಕ್ಲೆಗ್ಲ ಈ ಜಾಗೆಗೆ ಬರೋಡು ಅತ್ತ ನಾನು ಎಂಕಲ್ಲಾಗಿ ಒಂಚೂರು ಕಷ್ಟ ಪರಿಹಾರ ಆವಡು ಅತ್ತ ನಾನು ಎಂಕಲ್ಲ ಸೀಕಿಗೆ ಮರ್ದ ಆವಡು ಪನ್ಪಿನ ಚಿತ್ತನ ಭಯಕ್ಕೆ ಅಂಗಲಪು ಇತ್ತಿನ ಚಿತ್ತನ ಜನಪ್ಲೆಗೆ ಎಂಚ ಒಂಜಿ ಅಡ್ರೆಸ್ ಕೊರ್ಪರಿ ಸುಧಕ್ಕ ನೋಡಿ ಫೋನ್ ನಂಬರ್ ಒರಿ ಬರ್ಪೇರು ಜನಕ್ಕಲು ಅಕ್ಲು ನನ್ವರಿಗೆ ಪನ್ಪೇರು ಇದು ಕುಡ್ಲಾಡ್ದು ಬತ್ತೇರು ಅದನ್ನ ಕುಟುಂಬದ ಎಲ್ಲ ಏರೆಗ ದೊಡ್ಡಮ್ಮಗ ಅಂಚ ಪೂರ ಫೋನ್ ಮಂತದ್ದು ಪನ್ಪೇರು ಇಂಚಿನಾಡೆ ಪೋಲೆ ಎಂಕ್ಲೆ ಜಾಹೀರಾತುಗಳ ಬತ್ತೇರು ಒಂದು ಎಂಕ್ಲು ಪೂರ ಆ್ಯಡ್ ಒಂದು ಮನ್ಪು ಪುತ್ತೂರ್ದು ಅಂಕ್ಲೆ ಅಂಚಿನ ಪೂರ ಬೊಡ್ಚಿಂದು ಬಂಡ ಪೂರ ಬತ್ತದೇರ ಐಕ್ಲ ಸುಜಿತಕ್ಕ ದೈವ ದೇವರನ್ನ ಅನುಗ್ರಹ ದೊಡ್ಡ ಇತ್ತೆಲ್ಲ ಗಟ್ಟಿಯಾದೊಲ್ಲೇರು ಸ್ವಲ್ಪ 2 ವರ್ಷ ಪ್ರಾಯಡ್ಲ ಅಂಚದು ನನ್ನ ಅರ್ನ ಒಂಜಿ ಕಸುಬುದಾದುಂಡು ಅರ್ನ ಒಂಜಿ ಸೇವೆದಾದುಂಡು ಈಗ ಜೋಕುಲ್ಲ ತುಂಬು ಅವೇನು ಕಂಟಿನ್ಯೂ ಮಲ್ಪೋರ ಅತ್ತು ಕಂಟಿನ್ಯೂ ಮನ್ಪುವ ಬೇರೆ ಮಲ್ಲ ಮಗಲುಲ್ಲೇರು ಯಜಮಾನ್ಯರೇ ಬಂತಾರೆ ನಿನ್ನ ನಂತರ ದುಡ್ಕೊಂಡು ಜೋಕ್ಲೆ ಕೊರು ಸೈನ ಅದೊಂದು ಹತ್ತದೇ ಕೈ ಮುಗಿದು ಬಂತೆ ಮಕ್ಕಳು ಜೋಗ್ಬಿಟ್ಟು ನಾವು ಮಗಳು ಬಂಡಲ್ಲಿ ಎಂಚನ ನನ್ನ ಅದು ಅಪ್ಪ ಮರ್ತು ಬರ್ಕೊಂಡು ಆ ಪೂಜೆಯಿಂದ ಬಂದಿದ್ದು ಆ ಪೂಜೆಯಿಂದ ಬಂದರೆ ಬಂದು ಕೊಡು ಬಂದೆ ಕೊಡು ಮನ ದಂಡ ಬಾಯಿ ಬಣ್ಣ ಖಾಲಿ ಆಯ್ತು ಬಚ್ಚ ಮಕ್ಕ ಕದ್ದು ಶುದ್ಧ ಆತ ಕೊಡಿ ಅಂಚಾದ ಸಯ್ಯರನ್ನಾಗೇ ಆಶೀರ್ವಾದ ಮಕ್ಕಳ ಜೋಕಲೆ ಇರದೆ ನಡಪಡೋದನ್ನ ಪೋಡು ಉಂಡೆ ಎನ್ನ ಆಸೆ ಮಕ್ಕಳು ನಾನು ಒಂದು ನಕ್ಲಿಗೆ ಕೊಟ್ಟು ಅಂಡ ಮಗಲು ಕೊರ್ಪೇರು ಮತ್ತೆ ಪುತ್ತೂರು ಸುಳ್ಳ್ಯಾಡು ಪುರ ಮರ್ದು ಕೊರ್ಪೇರು ದೈವರ ಒಂದು ಮಂತದ್ದು ಬೇರೆ ಒಂದು ಆಶೀರ್ವಾದ ಬಂತದೇರು ಒಂದು ಹುಷಾರಿ ಜನ ಅನ್ನಾಗ ಅವ್ರು ಕೊರ್ಪೇರು ಬೇರೆ ಮಗಲು ಮಲ್ಲ ಮಗಲು ಸುಳ್ಳ್ಯಾಡಿ ಪುಣ್ಯಾರು ಪುಷ್ಪ ಅಂದು ಪುಷ್ಪನಾರಾಯಣಾಚಾರ್ಯ ಕಾಯಿರ್ತೋಡಿ ಅಂದು ಆರಿಗೊಂತ ಆಶೀರ್ವಾದ ಬಂತದೇರು ಮರ್ದು ಕೊರು ಒಂದು ಅಂಚಾರು ಸುಳ್ಳ್ಯಾಡು ಪುತ್ತೂರುಡು ಅಲ್ಪ ಆಸುಪಾಸು ಅಂತೆ ಅಲ್ಪಲಂಜನೆ ಮುಸ್ಲಿಮ್ಸ್ ಅಂಚಪುರ ಜನ ಬರ್ಪೇರಿಗೆ ಕೊರ್ಪಲ್ಲ ಅಕ್ಕ ಮರ್ದು ಕೊರ್ಪಲ್ಲ ಸಕ್ಸಸ್ ಆತಂಡು ಆಯ್ತಕ್ಕ ದೈವ ದೇವರಿಗೆ ಪೂವ ಕಾಣಿಕೆ ಬರ ಅಂತ ಪಾಡುವಲ್ಲ ಅಕ್ಕ ಮೂಲ ಬರ್ಪೇರು ತಿಂಗಳು ಒಂದು ತಿಂಗಳು ಬಿಡ್ದು ఒక ವಾರಡು ದುಂಬು ಕರೆಕ್ಟ್ ಅರ್ನ ಯಜಮಾನ್ರಿಗೆ ಒಂದು ಹುಷಾರಿಜ್ಜಿ ಇತ್ತೆ ದುಂಬಾರು ಅಂಗಾರೆ ಶುಕ್ರವಾರ ಐತಾರ ಸುಳ್ಳೆರ್ದು ಬತ್ತದ ಮೂಲ ದೃಷ್ಟಿ ಎತ್ತದ ಪೂರ ಪೋಂದಿತ್ತೇರು ರಾತ್ರಿ ಪೂರ ಮಸ್ತ್ ಜನ ಬರೋಂದಿತ್ತೇರು ಪೂರ ಅವು ವಾವ ಉರ್ದಕ್ಲು ಪೂರ ಬರ್ಪೇರು ಬತ್ತರ ದೃಷ್ಟಿ ಪೂರ ದೆತ್ತದ ರಾತ್ರಿ ಪೂರ ಬತ್ತದ ಹತ್ರ ಪೊಡ್ತಗಂತ ಬೊಕ್ಕನೆ 5 6 ಗಂಟೆ ಹಿಡ್ದು ಬೊಕ್ಕ ಐಕ್ ಪೂರ ಬತ್ತದು ತಪ್ಪು ಪೂರ ಪಾಡ್ದು
ದೃಷ್ಟಿ ದೆತ್ತದ ಪೂರ ಪೋಂದಿತ್ತೀರಿ ಸುಜಾತಕ್ಕ ಎಂಕಲ್ನಲ್ಲಿ ಆಸೆ ಆತೆ ಉಪ್ಪುನು ದೊಡ್ಡ ನೀವಂಜಿ ಸೇವೆ ತಾತುಂಡವೆ ನಿಕುಲ್ಲ ಕಂಟಿನ್ಯೂ ಮಲ್ಪೋಡು ಬಂದ್ಬಿಟ್ಟು ಚಿತ್ರ ಆಸೆ ಅದೇ ದೊಡ್ಡ ఉన్నప్ప మరప్పర మళ్ళీ ఎన్న నంతరం ముక్కలు ఎన్న జోకులు పెద్ద జోకులు పుల్లికి భారీ సాధన సుజాతక్క ఏమి కొడుతుంది అతనే టొల్లి అది దళ తరచునే ఎన్ని పడుతుంది కొడర మళ్ళీ అది దొడ్డ కొడుతుంది ವೀಕ್ಷಕರಿಗೆ ಪನೋಡಾಂಡ ಅಗ್ರದ ಬೈಲು BC ರೋಡ್ ಉಡುಪುನ ಚಿತ್ತನ ಊರು ನಾವು ಬೈಪಾಸ್ ಒಂಜಿ ರೋಡು ನನಗೆ ಬೆಳ್ತಂಗಡಿ ದಂಚಿಪೋತುಂಡು ಒಂಜಿ ಮೆಲ್ಕಾರ್ ದಂಚಿಪೋತುಂಡು ಅಂಚ ನಾವು ಬೆಳ್ತಂಗಡಿ ಊರಿಗೂ ನಾವು ಪೋಪಿನ ಚಿತ್ತನ ಸಾದಿಡು ರೈಟ್ ಸೈಡ್ ಒಂಜಿ 10 ದಿನ ನಿಂಗೆ ರೈಟ್ ಸೈಡ್ ಡೌನ್ ಒಂಜಿ ಸಾದಿ ಉಂಡು ಒಂಜಿ ಮಣ್ಣದ ರೋಡು గుడి చూడండి ನಮ್ಮ ಬೈಪಾಸ್ ಉಂತುನಾಗನೇ ಕಲ್ಲುಟ್ಟಿನ ಗುಡಿ ತೋಜುಂಡು ಅಂಚಾದ ಕಲ್ಲುಟ್ಟಿನ ಗುಡಿ ತಲ್ಪನೆ ನಮ್ಮ ದೊಡ್ಡ ನಿಲ್ಲುಪ್ಪುನು ಅಲ್ಪೊಂದು ಎಲ್ಲಿಯ ಬೋರ್ಡ್ ಬಾರ್ದೇರು ನಮ್ಮ ಮೀನಾಕ್ಷಿ ಆಚಾರ್ಯ ಬಂದು ನಾಟಿ ವೈದ್ಯರು ಬಂದೊಂಜಿ ಎಲ್ಲಿಯ ನೀಲಿದ ಬೋರ್ಡ್ ಬಾರ್ದೇರು ಅಂಚಾದ ಒಂದು ಒವ್ವೆ ಎಂಕುಲು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಮಕ್ಕಳ ಬಿಸ್ನೆಸ್ ಮಲ್ಲ ಮಟ್ಟಡು ಬುಳಿಯೋಡು ಅತ್ತುಂಡಾಂಡು ಮಕ್ಕಳಿಗೆ ಎಡ್ಡ ಕಾಸಾವಡು ಬಂದು ಎಂಕುಲು ಬೈದಿನಕುಲತ್ತು ಇಂಚಿತ್ತಿನ ಒಂಜಿ ಆ ನಾಟಿ ವೈದ್ಯರನ್ನ ಒಂಜಿ ಪರಂಪರೆ ದಾತೊಂಡು ತೋಲೆ ದುಂಬುದ ಪೀಳಿಗೆಗಳ ಅರ್ಥ ಆವಡು ಬಂದು ಚಿತ್ರ ಎಂಕಲ್ನ ಸದುದ್ದೇಶ ಮಾತ್ರ ಅಂಚಾದು ಬರ್ಪಿನಗಳು ಖಂಡಿತ ಬಾದ್ಲ ಅವರ ಮೀನಾಕ್ಷಿ ದೊಡ್ಡನ ಇಲ್ಲಾಗ ಬರ್ಕನಮ್ಮ ನಮ್ಮ ಸೀಕ ಸಂಗಡ ಇಜ್ಜಿಂಡಲ್ಲ ಅವರ ದೊಡ್ಡ ಪಾತಿರ್ತ ಬೋಕ ದೇವನಾಗ ಎಂಕುಲು ಇನಿ ಬತ್ತಂಡಲ್ಲ ಅರ್ನ ಆ ತರೆಟುಪ್ಪನ ಚಿತ್ತನ ಜ್ಞಾನದಾದೊಂಡು ತೋಲೆ ಜ್ಞಾನ ಭಂಡಾರದಾದೊಂಡು ತೋಲೆ ಅವು ಎತ್ತು ಕೋಟಿಗೆ ಕೊರಂಡಲ್ಲ ತಿಕ್ಕಂದಿನ ಚಿತ್ತನ ಜ್ಞಾನ ಭಂಡಾರದ ಬಂಡ ತಪ್ಪ ಬಂದು ಸುಜಾತಕ್ಕ ಈ ಒಂಜಿ ಜನಗಳು ಬರ್ಪಿನ ಚಿತ್ರ ಪೊರ್ತುಡ್ಲ ಎಂಗ್ಲಿಗೆ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಎಂಗ್ಲಿಗೆ ಕೊಡ್ತಾರೆ ನಿಂಗಳು ಸಮಯ ಅದಕ್ಕೋಸ್ಕರ ಫಸ್ಟ್ ಎಂಗಳು ಕ್ಷಮೆನ ನಟೊಂದಿಲ್ಲ ದಯಬನ್ನಾಗ ಮಸ್ತ್ ಜನ ಅಲ್ಪ ಕಾತೊಂದಿಲ್ಲ ರೀತಿಯಲ್ಲ ಸುಜಾತಕ್ಕ ವೀಕ್ಷಕರಿಗೆ ದಾದ ಪಂಡ್ರೆ ಬಯಕೋರಿ ಈ ಪೊರ್ತುಡು ಇರು ಈ ಒಂಜಿ 11 ಗಂಟೆದ ಟೈಮ್ಗೂ ಬತ್ತರತ್ತ ಬತ್ತದೊಂಜಿ ಸಂದರ್ಶನ ಮಂತರತ್ತ ಅವೇ ಮಸ್ತ್ ಈರೆಗೆ ಇಂಕ್ಲೇನ ಸೊಲ್ಮೇಲೆ ಮಸ್ತ್ ಥ್ಯಾಂಕ್ಸ್ ಈರೆಗೆ ಬತ್ತ ಸುಜಾತಕ್ಕ ಇರ ಮಲ್ಲ ಪಾತ್ರೆಗೆ ಉಡಲು ತಿಂಜಿನ ಸೊಲ್ಮೆನೆ ಸಂದಾಯಿತ ಮಲ್ತಂದಲ್ಲಿ ಎಂಕಲ್ನ ವಾಹಿನಿದ ಪರವಾದ ದೊಡ್ಡ ಈ ಪೊರ್ತು ಎಂಗ್ಲಿ ಕೊಡ್ತಾರೆ ಅದಕ್ಕೋಸ್ಕರ ಇರೆಗೆ ಸಾವಿರ ಸೊಲ್ಮೆನೆ ಸಂದಾಯಿತ ಮಂತಂದಲ್ಲ ದಯಮಲ್ತದೆ ಒವ್ವೇ ರೀತಿಯ ಪ್ರಚಾರನ ಬಯಕಂದೆ ಒವ್ವೇ ರೀತಿಯ ಕಾಸದ ಆಸೆನ ದೀವಂದೆ ಈತ್ ವರ್ಷದಿಂದ ಮರ್ದನ ಗೊರ್ಮನ ಚಿತ್ತನ ನಮ್ಮ ಮೀನಾಕ್ಷಿ ಆಚಾರ್ಯ ಮೇರನ ಇಲ್ಲಗೋರ ನಿಕುಲ್ಲ ಭೇಟಿ ಕೊರ್ಲೆ ದಾದಾಣಲ ಕಷ್ಟ ಇತ್ತಂಡ ದಾದಾಣಲ ಸೀಕಿ ಆ ಗುಣ ಒಂದಿತ್ತಂಡ ಹೊರ ಮುಲ್ಪ ಪ್ರಯತ್ನ ಮಲ್ಪುಲೆ ಪನ್ಪುನ ಚಿತ್ತನ ಪಾತ್ರೆ ಎಂಕಲ್ನ ಒಂದು ಈ ಯಜ್ಞದ ನಮ್ಮ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ನಾಟ್ಯ ವೈದ್ಯರನ ಕಥೆನ ಇಂಕಲು ಮಾತಿರ್ಲ ಕೇಂದಾಂಡು ದುಂಬದ ಯಜ್ಞದ ಕುಡೋರ ನಮ್ಮ ತಿಕ್ಕಗ ಆತನಟ ಮಾತಿರ್ಲ ತೂಂದು ಪುಲೆ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ದೊಡ್ಡ ಎತೋ ಸಾವಿರ ಜನಕ್ಕುಲ್ನ ಸೀಕ ಸಂಕಟಗೆ ಮರ್ದನ್ ಕೊಡ್ತಾವೇನು ಗುಣ ಮಲ್ದಿನಾರಿ ಇರು ಅಂಚಾದು ಈಗ ಏತು ಮಲ್ಲ ಉಡುಗೊರೆ ಕೊರನಲ್ಲ ಕಮ್ಮಿ ಬಂದು ಎನ್ನುವ ಎಂಕುಲು ಅಂಡ ಎಂಕುಲ್ ಕೊರ್ಪನ ಚಿತ್ರ ನಂಗೆ ಎಲ್ಲೇ ಉಡುಗೊರೆ ನೀರು ಬರೀ ಮಲ್ಲ ಮನಸ್ಸು ಸ್ವೀಕಾರ ಮಲ್ಪೋಡು ದೊಡ್ಡ ಒಂದು ಸೊಲ್ಮ ಯೂಟ್ಯೂಬ್ ಚಾನಲ್ ಅಗ್ರ ಬಯಲಿದ ಮೀನಾಕ್ಷಿ ದೊಡ್ಡನ ಕಥೆಯನ್ನು ಮಾತಾಡ್ಲಕ್ಕೆ ಎಂದಾಂಡು ಎಂಕಲ್ನ ಆಸೆ ಈತೆ ಇಪ್ಪುನು ಸ್ವಲ್ಪ 2 ವರ್ಷ ಪ್ರಾಯಡ್ಲ ಈತ ಸಾವಿರ ಜನಗಳಿಗೆ ಆ ಮರ್ದನ ಕೊಡ್ದಾಕಲಿನ ಸೀಕ್ ಸಂಘಟನೆ ಆ ಮಾತನ್ನ ದೂರ ಮಲ್ತಿನ ಚಿತ್ತನ ಮೀನಾಕ್ಷಿ ದೊಡ್ಡಗೆ ಅರ ಇಪ್ಪಿ ಕಾಲ ಮುಟ್ಟಡಿ ಸರ್ಕಾರ ಮೇರೆನೆ ಗುರುತಿಸಾವಡಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ದಂಚಿನ ಬರೀ ಮಲ್ಲ ಪ್ರಶಸ್ತಿಲ ಮೀನಾಕ್ಷಿ ದೊಡ್ಡಗೆ ಒದಗದು ಬರಡು ಪಂಪಿನ ಚಿತ್ರ ಸದಾಶಯ ಎಂಕಲ್ನ ಒಂದು ಇನ್ನಿತ ಸೊಲ್ಮ ಯೂಟ್ಯೂಬ್ ಚಾನಲ್ ಮೀನಾಕ್ಷಿ ದೊಡ್ಡನ ಕಥೆಯನ್ನು ಮಾತಾಡಲಿಕ್ಕೆ ಎಂದಾಂಡು ಇಂಚಿತ್ತಿನ ದಾದಾಣಲ ಕಥೆಗಳು ಅತ್ತನಾಂಡ ನಮ್ಮ ತುಳುವನಾಡದ ಓಡಲು ವಿಶೇಷ ಇತ್ತನಾಂಡ ಎಂಕಲಿಗೆ ಖಂಡಿತವಾದ ನಿಕ್ಕಲು ಪರಿಚಯ ಮನ್ಪುಲೆ ಎಂಕಲ ಕಮೆಂಟ್ ಬಾಕ್ಸ್ ಒಂಜಿ ಕಮೆಂಟನ್ನು ಪಾಡ್ಲೆ ಡೀಟೇಲ್ ಪಾಡ್ಲೆ ಎಂಕಲು ಖಂಡಿತವಾದ ನಿಕಲ್ನ ಊರುಗಳು ಬತ್ತದೆ ಆ ಒಂಜಿ ಪರಿಚಯನ ಕುಡಂಜಿ ಒಂಜಾತ ಜನಕ್ಕೆ ಮನ್ಪ ಮನ್ಪಿಸಿದ್ರ ಪ್ರಯತ್ನ ಮಂತಂದು ಒಂದು ಇನ್ನಿತ ಸೊಲ್ಮ ಯೂಟ್ಯೂಬ್ ಚಾನಲ್ ತೂಂದು ಪ್ಲೇ ಒಂದು ನಮ್ಮ ಚಾನಲ್ ಜೈ ತುಳುನಾಡು.